ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನ್ ಶೀಲಾ ಕುಂದರ್ ಇತ ವಾರ್ತೆ ದೇವರ ಕಡಲ ಸಂಬಂಧ ವ್ಯವಹಾರ ಬಗೆಟ್ ಒಂಜಿ ವಾರದ ಕಾರ್ಯಕ್ರಮ India maritime weak 2025 ಸೋಮವಾರ ಬಾಂಬೆ ಎಕ್ಸಿಬಿಷನ್ ಸೆಂಟರ್ ಸುರುವಾಂಡ್. ಕೇಂದ್ರ ಗೃಹ ಮಂತ್ರಿ ಅಮಿತ್ ಶಾ ಕಾರ್ಯಕ್ರಮ ಉದಿಪಾನ ಮಲ್ತೆರ್. ಕಡಲ ಸಂಬಂಧ ವ್ಯವಹಾರ ಬಗೆಟ್ ಒಂಜಿ ವಾರದ ಕಾರ್ಯಕ್ರಮ India maritime weak 2025 ಉದಿಪನಗು ಸೋಮವಾರ ಬಾಂಬೆ ಎಕ್ಸಿಬಿಷನ್ ಸೆಂಟರ್ ಅಟ್ಟಣೆ ಮಲ್ತದಿತ್ತೆರ್. ಕೇಂದ್ರ ಗೃಹ ಮಂತ್ರಿ ಅಮಿತ್ ಶಾ ಕಾರ್ಯಕ್ರಮ ಉದಿಪನ ಮಲ್ತದ ಎಟೆಪು ಬೈಕಿಯರ್. ಬಂದರು ಬೊಕ್ಕ ನೌಕಾಯಾನ ಮಂತ್ರಿ ಸರ್ಬಾನಂದ ಸೋನೋವಾಲ್, ಮಹಾರಾಷ್ಟ್ರದ ಮುಖ್ಯಮಂತ್ರಿ ದೇವೇಂದ್ರ ಫಡ್ನವೀಸ್, ಕೇಂದ್ರ ಬಂದರು ಬೊಕ್ಕ ನೌಕಾಯಾನ ಮಂತ್ರಾಲಯದ ಅಧಿಕಾರಿಗಳು ಪಾಲ್ದೆತ್ತುಂಡೆರ್. ಅಕ್ಟೋಬರ್ 27 31 ಮುಟ ನಡಪುನ India maritime weak ಕಾರ್ಯಕ್ರಮಟ್ಟು 100 ಹೆಚ್ಚ ದೇಶಲೆನ ಪ್ರತಿನಿಧಿಲು, ಉದ್ಯಮ ಪಾಲುದಾರರು, ತಾಂತ್ರಿಕ ತಜ್ಞರು, ನೀತಿ ನಿರೂಪಕರು ಬೊಕ್ಕ ಬಂಡಾರ ಪಾಡ್ನಕ್ಲು ಪಾಲ್ದೆತ್ತುನ್ವೆರ್. ಕಡಲು ಪೆರದ ಭವಿಷ್ಯ, ಗಟ್ಟಿದ ಪತ್ತು, ಡಿಜಿಟಲ್ ರೂಪಾಂತರ ಬೊಕ್ಕ ಕರಾವಳಿ ಆರ್ಥಿಕ ಅಭಿವೃದ್ಧಿ ಬೊಕ್ಕ ಬೇತೆ ಸೆಲೆಡ್ ಚರ್ಚೆ ನಡಪರೆ ಉಂಡು. ಕುಡ್ಲರ್ದು ನಾವು ಮಂಗಳೂರು ಬಂದರು ಪ್ರಾಧಿಕಾರದ ಒಟ್ಟುಗು MRPL, HPCL, NTCPWC, NITK ಬೊಕ್ಕ ಬೇತ ಉದ್ಯಮ ಸಂಸ್ಥೆಲೆನ ಮುಖ್ಯಸ್ಥರು ಪಾಲ್ದೆತ್ತೊಂದೆರ್. ಕುಡ್ಲರ್ದು ಎನ್ಎಂಪಿಎ ಗುರ್ಕಾರ್ಯರು ಡಾಕ್ಟರ್ ವೆಂಕಟರಮಣ ಕರಾಜು ಕುಡ್ಲ ಕೂಟದ ದುಂಬಾಳ್ತೆ ವಹಿಸಿದರು. This event has come a long way from its earlier edition that laid the foundation of intent and vision. This year's event has grown in scale, stature, and global relevance, with participation from over 85 countries, 500 plus exhibitors, and 40 plus forums. It now stands at one of the most prominent maritime gathering in the world. The theme this year, Uniting Oceans, One Maritime Vision, reflects not only our regional and global ambition, but also a timeless Indian ethos, Vasudeva Kutumbakam, the world is one family. यहाँ का जो मुंबई port है और जो JNPA है, इसका एक बहुत बड़ा योगदान है। और आज देश के कंटेनर ट्रैफिक में सर्वाधिक योगदान ये मुंबई के पोर्ट्स और महाराष्ट्र के पोर्ट्स देते हैं, ये कहते हुए मुझे बहुत खुशी हो रही है। और मैं भारत सरकार का इसलिए भी आभार व्यक्त करना चाहता हूँ कि अब भारत का सबसे बड़ा पोर्ट वाढवण पोर्ट जो बनने के साथ ही दुनिया के 10 बड़े पोर्ट्स में से एक पोर्ट होगा, उसके निर्माण की शुरुआत आदरणीय प्रधानमंत्री नरेंद्र मोदी जी की अगुवाई में हो चुकी है। और ये पोर्ट आने वाले दिनों में महाराष्ट्र के साथ साथ समूचे भारत को एक मैरीटाइम शक्ति के रूप में, पावर के रूप में प्रस्तुत करेगा और ग्लोबल ट्रेड में और global supply chain में भारत की सहभागिता को नए सिरे से व्याख्यात करेगा। इसलिए मैं भारत सरकार का बहुत बहुत आभार व्यक्त करता हूं। ये मुंबई यहाँ पर विश्व प्रसिद्ध gateway of India है और यह पल जो है इंडिया का मैरीटाइम मोमेंट है, जहां से यह gateway of India gateway of world में बदलने का विचार मंथन इस समिट के अंदर होने वाला है। पिछले दशक में मैरीटाइम समिट्स ने ये सिद्ध कर दिया है कि मैरीटाइम इकोनॉमी में हमने जो गहरे स्ट्रक्चरल रिफॉर्म्स किए हैं, इसके आधार पर भारत अब एक उभरती हुई सशक्त ताकत बनकर विश्व के मैरीटाइम नक्शे पर आज बड़े दमखम के साथ खड़ा है। भारत की बात करें तो भारत की मैरीटाइम स्ट्रेंथ और स्ट्रेटेजिक लोकेशन इस बात से पता चलता है कि हमारी coast line 11,000 kilometre से लंबी है। 13 कोस्टल राज्य और यूटी और जीडीपी में लगभग 60% योगदान हमारे मैरीटाइम बिजनेस का है। 23.7 लाख स्क्वायर किलोमीटर का exclusive economic zone, special economic zone दुनिया भर के इन्वेस्टर और मैन्युफैक्चरर को आकर्षित करता है और 800 मिलियन की आबादी, लगभग आधी आबादी ये मैरीटाइम स्टेट में बसती है। ಕಾರ್ಯಕ್ರಮ ಒಂಜೇಟು ಪೊಂಜೋಲಿಗ ಅಪಮಾನ ಮಲ್ತದು ಪಗೆತ ಭಾಷಣ ಮಲ್ತದೆರಂದು ದೂರ್ದು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ ಬೊಕ ಕಾರ್ಯಕ್ರಮ ದೇವನ್ನಕ್ಲಮಿತ್ ಪೊಂಜೋ ಪೊರ್ಂಬಾಟಗಾರ್ದಿ ಮುಂಡೂರು ಗ್ರಾಮದ ಈಶ್ವರಿ ಪದ್ಮುಂಜ ಪುತ್ತೂರು ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೇರ. ಪುತ್ತೂರುದ ಉಪ್ಪಳಿಗಿಡ ಅಕ್ಟೋಬರ್ 21 ದೀಪಾವಳಿ ಲೆಕ್ಕೊಡ್ ನಡಪೈನ ದೀಪೋತ್ಸವ ಕಾರ್ಯಕ್ರಮಟ್ಟು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಪೊಂಜೋಲಿಗ ಅಪಮಾನ ಮಲ್ತದ ಪಗೆತ ಭಾಷಣ ಮಲ್ದಿರಂದು ದುಡ್ದು ಪ್ರಭಾಕರ ಭಟ್ರು ಬೊಕ ಕಾರ್ಯಕ್ರಮ ದೀವನ್ನಕ್ಲಮಿತ್ ಪೊಂಜೋ ಪೊರ್ಂಬಾಟಗಾರ್ದಿ ಮುಂಡೂರು ಗ್ರಾಮದ ಈಶ್ವರಿ ಪದ್ಮುಂಜ ಪುತ್ತೂರು ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ದು ಕೇಸ್ ಪಾಡ್ದಿರ. ಸಾರ್ವಜನಿಕವಾದ ಧಾರ್ಮಿಕ ಮನಸ್ಲೆಗ್ ಒಡಕು ಕನಪುನ ಪೊಂಜೋಲೆಗ್ ಅಪಮಾನ ಮಲ್ಪುನ ಬೊಕ ಬೇತೆ ಬೇತೆ ಧರ್ಮದ ಸಮುದಾಯನ ನಡುಟು ಪಗೆಕ್ ಉಮೇದು ಕೊರ್ಪುನ ರೀತಿಯ ಭಾಷಣ ಮಲ್ದಿರಂದು ಈಶ್ವರಿ ಪದ್ಮುಂಜ ದೂರುಡು ತಿರಿಪಾದಿರಂದು ತಿರಿದು ಬೈದಂಡ. ಈ ದೂರದ ಮಿತ್ತು ಪ್ರಭಾಕರ ಭಟ್ರು ಬೊಕ ಕಾರ್ಯಕ್ರಮ ದೀವನ್ನಕ್ಲಮಿತ್ ಪುತ್ತೂರು ಗ್ರಾಮಾಂತರ police station case ಪಾಡ್ದಂಡ. ಈ ಬಗೆಟ್ ತನಿಖೆ ನಡಪಾವಣಂದು ದಕ್ಷಿಣ ಕನ್ನಡ ಜಿಲ್ಲಾ SP doctor Arun K ತೆರಿಪಾದೆರ. ವಿಶ್ವಗುರು ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಯರ್ನ ಜನ್ಮ ದಿನಾಚರಣೆದಲ್ಲಿ ಕೊಡು ಮುಲ್ಕಿ ಸಿಎಸ್ಐ ಬಾಲಿಕಾಶ್ರಮದ ಪುಂಜೋಕ್ಲೆಗ್ ಚಂದ್ರಶೇಖರ ಸ್ವಾಮೀಜಿ ಆಶ್ರಮದ ನಿಲೆಟ್ ಕೊಡಿಗೆಲೆನು ಪಟ್ಟದೆರು. ಮುಲ್ಕಿ ಸಿಎಸ್ಐ ಬಾಲಿಕಾಶ್ರಮದ ಬರವು ಕಲ್ಪನ ಪೊಣ್ಣುಲಿಗೆ ವಿಶ್ವಗುರು ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಯರ್ನ ಜನ್ಮ ದಿನಾಚರಣೆದಲ್ಲಿ ಕೂಡ ಚಂದ್ರಶೇಖರ ಸ್ವಾಮೀಜಿ ಆಶ್ರಮದ ನಿಲೆಟ್ ಕೊಡಿಗೆಲೆನ ಪಟ್ಟಿಯರ. ಕಾರ್ಯಕ್ರಮಟ್ಟು ಕೀಲ್ಪಾಡಿ ಚಂದ್ರಶೇಖರ ಸ್ವಾಮೀಜಿ ಆಶ್ರಮದ ಸಂಚಾಲಕರು ಪುನೀತ್ ಕೃಷ್ಣ ಗುರ್ಕಾರ್ಮೆ ವಹಿಸುತ್ತಿದ್ದಾರೆ. ಕಾಪು ಪ್ರೆಸ್ ಕ್ಲಬ್ ಗುರ್ಕಾರ್ಯರು ಹರೀಶ್ ಯಜಮಾಡಿ ಪಾತಿರ್ದ ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರು ಚಂದ್ರಶೇಖರ ಸ್ವಾಮೀಜಿಯರ್ನ ಸಾಧನೆ ಮಾಮಲ್ಲ ಮುಲ್ಕಿದ ಪೆರ್ಮೆದ ಮಗೆಯಾದ ಬೇತೆ ಬೇತೆ ದೇಶಲೆನ ಗುರ್ಕಾರ್ಯರು ಪ್ರಧಾನಮಂತ್ರಿ ಗುರು ಆದಿತ್ಯದ ರೆಡ್ದು ಸಮಾಜ ಸೇವೆ ಬುಡಂದೆ ನಡಪಡಂದು ಪಂಡಿರ. ಶಿವಪ್ರಸಾದ ಭಟ್, ಸಿಎಸ್ಐ ಬಾಲಿಕಾಶ್ರಮದ ವಾರ್ಡನ್ ಶಾಂತಿ, ವಾರ್ತಾಮಣಿ ನರೇಂದ್ರ ಕೆರೆಕಾಟ್ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊಂಡಿರ. ಈ ಪೊರ್ತುಡು ಚಂದ್ರಶೇಖರ ಸ್ವಾಮೀಜಿ ಆಶ್ರಮದ ನಿಲೆಟ್ ಬಾಲಿಕಾಶ್ರಮದ ಪೊಣ್ಣುಲೆಗ್ ಪಾಠ ಸಾಧನಲು ಬೊಕ ಉಪಹಾರ ಪಟ್ಟಿಯರ. ಮುಲ್ಕಿ ಸರ್ಕಾರಿ ಆಸ್ಪತ್ರೆ ಡುಪ್ಪುನ ಸೀಕದಕ್ಲೆಗ್ ಫಲವಸ್ತು ಬೊಕ ಆಸ್ಪತ್ರೆಗೆ ನೀರು ಶುದ್ಧ ಮಲ್ಪುನ ಯಂತ್ರ ಕುರಿಯರ. ಅವರು ಮುಲ್ಕಿಯವರಂತ ಹೇಳಲಿಕ್ಕೆ ನಮಗೆಲ್ಲರಿಗೂ ಒಂದು ಹೆಮ್ಮೆ. ಅವರ ಏನು ಸಾಧನೆಗಳಿವೆ ಅದೆಲ್ಲ ನಮ್ಮ ಇಲ್ಲಿನ ಮಕ್ಕಳಿಗೆ ಸ್ಫೂರ್ತಿಯಾಗಬೇಕು. ಅವರು ನಮ್ಮ ಮುಲ್ಕಿಗಿಂತ, ನಮ್ಮ ದೇಶಕ್ಕಿಂತ ವಿದೇಶಗಳಲ್ಲಿ ಹೆಚ್ಚು ಪ್ರಸಿದ್ಧರು. ಬೇರೆ ಬೇರೆ ದೇಶಗಳ ಪ್ರಧಾನಮಂತ್ರಿಗಳು, ಅಧ್ಯಕ್ಷರು ಮತ್ತು ಅಲ್ಲಿನ ರಾಜರುಗಳು ಅವರನ್ನು ಆದರಪೂರ್ವಕವಾಗಿ ಗೌರವಿಸ್ತಾರೆ, ಅವರ ಸಲಹೆಗಳನ್ನು ಪಡೆಯುತ್ತಾರೆ. ಸನಾತನ ಸಂಸ್ಕೃತಿ ಒರಿಪಾದ ಅಭಿವೃದ್ಧಿಶೀಲ ಭಾರತದ ಬುಲಿಚಿಲ್ಗೆ ಕಾರಣಕರ್ತರಾವಡೊಂದು ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟಾ ಪಂತೆರ. ವಲಚಿಲ್ಡ್ ಎಕ್ಸ್ಪರ್ಟ್ ದೀಪಾವಳಿ ಉದೀಪನ ಮಲ್ತದ 6 ಪಾತಿರಿಯರು. ತುಂಬೆ ವಳಚಿಲ್ ಪದವಿ ಪೂರ್ವ ಕಾಲೇಜಿನ ದೀಪಾವಳಿ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತೆರ. ಪ್ರಿನ್ಸಿಪಾಲರ doctor N K Vijayan Karipal ಎತ್ಕೊಂಡೆರ. Expert ಸಮೂಹ ಶಿಕ್ಷಣ ಸಂಸ್ಥೆಲನ ಒತ್ತು ಗುರ್ಕಾರ್ದಿ ಡಾಕ್ಟರ್ ಉಷಾ ಪ್ರಭಾ ಎನ್ ನಾಯಕ್ ಗುರ್ಕಾರ್ಮಿಡ್ ಲೋಕಸಭಾ ಸದಸ್ಯರು ದುಂಬುದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾ ದೀಪಾವಳಿ ಕಾರ್ಯಕ್ರಮ ಉದೀಪನ ಮಲ್ತೆರ. ಬ್ರಿಜೇಶ್ ಚೌಟಾ ಪಾತಿರ್ದ ಸನಾತನ ಸಂಸ್ಕೃತಿ ಭಾರತದ ಪೆರ್ಮೆ, ಇಂದೇನು ಉರಿಪಾದ ಅಭಿವೃದ್ಧಿಶೀಲ ಭಾರತದ ಬುಲೆಚಿಲ್ಗ ಕಾರಣಕರ್ತೆರಾವಡು ಓಡಿಗಿದಂತೆ ಬದುಕುನ ಪ್ರಯತ್ನ ಮಲ್ಪಡು, ಬರವು ಕಲ್ಪುನಕುಲು ಛಲಪುಡಂದಿನ ವಿಕ್ರಮನಂಚ ಸಾಧನೆ ಮಲ್ಪಡು, ಕಲ್ತಿನ ನೆಲತ ರಣಮದ ಪಂದೆ ಊರ್ದ ಸಂಸ್ಕೃತಿನ ಮಾತಾಕಡಿಟ್ಲ ಪದರುಡು, ಎಕ್ಸ್ಪರ್ಟ್ ದಂಚಿನ ಸಂಸ್ಥೆನ ಕಟ್ಟದ ಬುಲೆಪಾವನು ಸುಲಭ ಸಾಧ್ಯ ಆತ್. ಮುಲ್ಪದ ವಿದ್ಯಾರ್ಥಿಗಳು ಕುಡ್ಲ ನಗರದ ಬ್ರ್ಯಾಂಡ್ ಅಂಬಾಸಿಡರ್ ಆದ ಬುಳಿವಡೊಂದು ಬ್ರಿಜೇಶ್ ಚೌಟ ಬರವು ಕಲ್ಪನಕ್ಲೆ ಪಂಡೇರ. Doctor Usha Prabha N Nayak ಗುರ್ಕಾರ್ಮೆದ ಪಾತೆರ ಪಂಡದ ತುಡರ್ದಂಚ ಬೇತಕ್ಲೆಗ್ ಬೊಲ್ಪಾದ್ ಬದುಕೊಡು ಒರನೆ ಪೊತ್ತುದು ಒಂತೆ ಐಷದ ಕ್ಲಾಪ್ ನೆಡ್ದು ತಿಬಿಲದಂಚ ಬೊಲ್ಪು ಕೊರಡುಂದು ಪಂಡೆರ. ಮಾಹಿತಿ ತಂತ್ರಜ್ಞಾನ ನಿರ್ದೇಶಕರ ಅಂಕುಶ್ ಎನ್ ನಾಯಕ್, ವಾಸ್ತುಶಿಲ್ಪಿ ದೀಪಿಕಾ ಎ ನಾಯಕ್, ಒತ್ತು ಪ್ರಿನ್ಸಿಪಾಲರಾಯನ ಸುಬ್ರಹ್ಮಣ್ಯ ಉಡುಪ ಬೊಕ್ಕ ಧೃತಿ ಎನ್ ಹೆಗ್ಡೆ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತುಂಡೆರ. ಕಾರ್ಯಕ್ರಮ ನಿರ್ದೇಶಕರು ಡಾಕ್ಟರ್ ವಿನಯ ಚಂದ್ರ ಸೊಲ್ಮೆ ಸಂದಾಯರ, ಭವೀಶ್ ಬೆನಕ, ಜನ್ಯಶ್ರೀ ಪಾವನಿ ಬೊಕ್ಕ ವೈಷ್ಣವಿ ಬಿ ಕಾರ್ಯಕ್ರಮ ಸುಧಾರ್ತೆರ. ಲಕ್ಷ್ಮೀ ಪೂಜೆ, ನಲಿಕೆ, ಭಜನೆ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡ. Bright young minds of Karnataka. ನನ್ನ ಆತ್ಮೀಯ ವಿದ್ಯಾರ್ಥಿ ಸ್ನೇಹಿತರೆ, ತುಂಬ ಖುಷಿ ಆಗ್ತಾ ಇದೆ ಎಕ್ಸ್ಪರ್ಟ್ ಕಾಲೇಜಿಗೆ ಬಂದು ಭಾಷಣ ಮಾಡಲಿಕ್ಕೆ. ಕಾಲೇಜ್ನಲ್ಲಿ ಸೀಟ್ ಆಯಿತು ಅಂತ ಹೇಳಿದ ಕೂಡಲೇ ನಮಗೆ ಎವರೆಸ್ಟ್ ಹತ್ತಿದ ರೀತಿಯ ಒಂದು ಖುಷಿ. You are getting ready to give life to someone else. Probably being a doctor, maybe you are giving life to someone, or being engineers, you are creating better life or better society to live. Basically, this is the time where you are burning so that one day, just like Diya, you will also give light to this society. ಯಕ್ಷಗಾನಡು ದುಂಬು ಪೊಂಜೋಲೆಗ್ ಅವಕಾಶ ಜಾಂಡ್ and ಇತ್ತೆ ಮಾತೆರ್ಲ ಪಾಲ್ದೆತೊನೊಲಿಂದ್ ಕಟೀಲು ಶ್ರೀ ಕಮಲಾದೇವಿ ಪ್ರಸಾದ ಅಸ್ರಣ್ಣ ಪಂತೆರ. ಕುಡ್ಲ ಕಾವೂರದ ಕಲಾ ಸೌರಭ ಮಹಿಳಾ ಯಕ್ಷಗಾನ ಕೇಂದ್ರದ 2ನೇ ವರ್ಷದ ಆಚರಣೆ 6 ಪಾತಿರಿಯರ. ಕಲಾ ಸೌರಭ ಮಹಿಳಾ ಯಕ್ಷಗಾನ ಕೇಂದ್ರ ಕಾವೂರು ಕುಡ್ಲದ 2ನೇ ವರ್ಷಾಚರಣೆ ಬೊಕ್ಕ ಸಂಪೂರ್ಣ ಶ್ರೀದೇವಿ ಮಹಾತ್ಮೆ ಆಟ ಕಾವೂರುದ ಮುಗ್ರೋಡಿ ಎನ್ಕ್ಲೇವ್ಡ್ ನಡೆತಂಡ. 2ನೇ ವರ್ಷದ ಕಾರ್ಯಕ್ರಮ ಉದಿಪನಲೇಸಿಡು ಕಲಾ ಸೌರಭ ಮಹಿಳಾ ಯಕ್ಷಗಾನ ಕೇಂದ್ರದ ಗುರುಕಾರ್ದೆ ಲಕ್ಷ್ಮೀ ಗುರುದತ್ ಪೈ ಮಾತ್ರೆಯನ್ನು ಎತ್ಕೊಂಡಿರ. ಕಟೀಲ್ ಶ್ರೀ ಕಮಲಾದೇವಿ ಪ್ರಸಾದ ಅಸ್ರಣ್ಣ ಕಾರ್ಯಕ್ರಮ ಉದಿಪನ ಮಲ್ತೆರ. ಅಸ್ರಣ್ಯರು ಆಶೀರ್ವಚನ ಕೊಡ್ದು ಕಟೀಲ್ ಅಪ್ಪಿಗೆ ಯಕ್ಷಗಾನೊಡ್ದು ಮಿತ್ತು ವಾ ಕಾರ್ಯಕ್ರಮಲ ಇಚ್ಚಿಗೆ ಆಟ ತುಪ್ಪು ನೆಡ್ದು ನಮನೆ ಗೊಬ್ಬುಡುಗೆ ದುಂಬು ಪೊಂಜೋನಕ್ಲಿಗೆ ಅವಕಾಶ ಇಜ್ಜಾಣಿತ ಮಾತೆರ್ಲ ಪಾಲ್ದೆ ತೊನೊಲಿ ಸಂಸ್ಕೃತ ಕಲ್ತದಿತ್ತೆ ಐನು ಲೋಕೋಗೆ ಎಂಚ ಕೊರುಲಿಂದ ಎನ್ನೊಂದಿತ್ತೆ ಯಕ್ಷಗಾನಗೂ ಸೇರ್ದ ಐನು ಸಾತ್ಸಾಯ ಕಲಿಟ್ಟು ಶ್ರೀಮಂತ ನಾಡು ನಮ್ಮ ಒಂದು ಪಂಡಿರ. ಕಲಾ ಸೌರಭ ಮಹಿಳಾ ಯಕ್ಷಗಾನ ಕೇಂದ್ರದ ಗುರು ಮೋಹನ್ ಕುಮಾರ್ ಮುಂಜರೆಗಾರನ ಬಿಡುದಿನ ಒಟ್ಟುಗು ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಬೆದ್ರದ ಎಕ್ಸಲೆಂಟ್ ಕಾಲೇಜಿದ ಕನ್ನಡ ವಿಭಾಗ ಮುಖ್ಯಸ್ಥರ ಡಾಕ್ಟರ್ ವಾದಿರಾಜ ಕಲ್ಲೂರಾಯ ಮಲ್ಲಪಿನ್ನರಾದ ಪಾತಿರ್ದು ವಾ ಬಾಲೆ ಯಕ್ಷಗಾನ ತುಪ್ಪಂಡ ವಾ ಬಾಲೆ ದೇವಿ ಮಹಾತ್ಮೆ ಆಟ ತುಪ್ಪಂಡ ಆ ಬಾಲೆಡ್ ಏರ್ ಆದರ್ಶ ಕೇಂಡ ಅಮ್ಮೆರೆ ಆದರ್ಶ ಅಪ್ಪನೆ ಆದರ್ಶ ಪನ್ಪುಂಡು ಅಂಚನೆ ಇಲ್ಲಡು ರಾಮಿ ಪುಟ್ಟುವೆ ಕೃಷ್ಣ ಪುಟ್ಟುವೆ ಅಂದು ಪಂಡಿರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದುಂಬುದ ಗುರುಕಾರ್ಯರು ದಯಾನಂದ ಕತ್ತಲ್ ಸಾರ್ ಪಾತ್ರಿರ್ದು ಮಾತಾ ಅಪ್ಪೆಲ್ಲೆನು ಒಟ್ಟು ಮಲ್ದದ ಲೋಕದ ಅಪ್ಪೆನು ಸುಗಿಪ್ಪನ ದೇವಿ ಮಹಾತ್ಮೆ ಆಟ ನಡಪುಂಡು ಸೂರ್ಯ ಚಂದ್ರಾದಿ ಕಾಲಮುಟ್ಟ ಈ ಸಂಘ ಮೆರವಡೆಂದು ಎಡ್ಡಿಪು ಬಯಕಿಯರು. ಅಖಿಲ ಭಾರತ ತುಳು ಒಕ್ಕೂಟದ ಪ್ರಧಾನ ಕಾರ್ಯಂತೆರು ಪಿ ಎ ಪೂಜಾರಿ, ರಂಗಸ್ಥಳ ವೇದಿಕೆ ಸಂಸ್ಥೆದ ದಿನೇಶ್ ಪೈ ಬಿನ್ನೆರದು ಪಾಲ್ದಿಟ್ಟುಂಡೆರು. ಸವಿತಾ ಗಣೇಶ್ ಶೆಟ್ಟಿ ಸೊಲ್ಮೆ ಸಂದಾಯರು ಜನಾರ್ದನ ಮುಂಜೆ ಕಾರ್ಯಕ್ರಮ ಸುಧಾರ್ತೆರು. ಸಂಪೂರ್ಣ ಶ್ರೀದೇವಿ ಮಹಾತ್ಮೆ ಆಟ ನಡೆತಂಡು. ಯಾವ ಸಭೆಯಲ್ಲಿ ಕೂಡ ಎಷ್ಟು ಯಾವ ವಿಷಯದಲ್ಲೂ 1 ಗಂಟೆ 2 ಗಂಟೆ ಮಾತನಾಡಬಲ್ಲೆ ಎಂಬಂಥ ಒಂದು ಧೈರ್ಯ ಬಂದದಿದ್ದರೆ ಅದು ಯಕ್ಷಗಾನದಿಂದ. ಪ್ರಾರಂಭದಲ್ಲಿ ತಾಳಮದ್ದಳೆಯಲ್ಲಿ ಪ್ರವೇಶ ಮಾಡಿದೆ, ಆನಂತರ ಒಂದು ವೇಷವೂ ಹಾಕಬೇಕು ಅಂತ ಕಂಡಿತ್ತು ನನಗೆ. ಆಗ ಪ್ರತಿ ವರ್ಷ ನಮ್ಮ ತಂದೆಯವರು ಪ್ರಾರಂಭಿಸಿದ ಒಂದು ಯಕ್ಷಗಾನ ಸೇವೆ, ಪ್ರತಿ ನಮ್ಮ ಕಟೀಲು ಸೇವೆಯನ್ನು ತನ್ನ ತಂದೆಯವರು ನನ್ನ ಅಣ್ಣ ಹುಟ್ಟಬೇಕು ಅಂತ ಹೇಳಿಕೊಂಡ ಹರಕೆ ಇವತ್ತಿಗೂ 58 ವರ್ಷ ಆದರೂ ಆ ಸೇವೆ ಮೇ ಕೊನೆಯ ಶುಕ್ರವಾರ ನಮ್ಮದು ನಡೀತದೆ. ಆ ದಿವಸ ನಾವೇ ವೇಷ ಹಾಕಿ ರಂಗಸ್ಥಳದಲ್ಲಿ ಕುಣಿಯುವಂಥ ಇದನ್ನು ನಾವು ತೋರಿಸಿಕೊಂಡಿದ್ದೇವೆ. ಎಲ್ಲ ದೇವತೆಗಳು ಪ್ರೀತರಾಗುತ್ತಾರೆ ಒಂದು ಹೆಣ್ಣನ್ನು ಗೌರವಿಸಿದರೆ. ಯಾಕೆಂತ ಹೇಳಿದರೆ ಎಲ್ಲ ದೇವತೆಗಳ ಶಕ್ತಿ ಒಟ್ಟುಗೂಡಿ ಆದದ್ದು ಒಂದು ಸ್ತ್ರೀ ಶಕ್ತಿ ಅಂತ. ಆದ್ದರಿಂದಲೇ ಒಂದು ಸ್ತ್ರೀ ಶಕ್ತಿಯನ್ನು ನೀವು ಗೌರವಿಸಿ ಅಂತಾದರೆ ಎಲ್ಲ ದೇವತೆಗಳು ಕೂಡ ಅದನ್ನು ಪ್ರಸನ್ನವದನರಾಗ್ತಾರೆ. ಆ ಮನೆಗೆ ಬೇರೆ ಯಾವ ದುಷ್ಟಶಕ್ತಿಯೂ ಪ್ರವೇಶ ಆಗುವುದಿಲ್ಲ ಅಂತ ಅರ್ಥ. ಯೋಗಡು ಅದ್ಭುತ ಸಾಧನೆ ಮಲ್ತದಿನ ತನುಶ್ರೀ ಪಿತ್ರೋಡಿ 5 ನಿಮಿಷಡು 333 ಆಸನ ಮಲ್ತದ 10ನೇ ಲೋಕ ದಾಖಲೆ ಮಲ್ದಲ. ಬೆಹರಿನ್ ಕನ್ನಡ ಸಂಘದ ಸಭಾಂಗಣಡು ಈ ಕಾರ್ಯಕ್ರಮ ನಡೆತಂಡ. ಯೋಗಡು ಸಾಧನೆ ಮಲ್ತದ ಬೇತೆ ಬೇತೆ ದಾಖಲೆ ಮಲ್ದಿನ ತನುಶ್ರೀ ಪಿತ್ರೋಡಿ 10ನೇ ಲೋಕ ದಾಖಲೆ ಮಲ್ದಲ. ಬೆಹರಿನ್ ಕನ್ನಡ ಸಂಘದ ಸಭಾಂಗಣ ನಡಪೈನ ಯೋಗ ಕಾರ್ಯಕ್ರಮಟ್ಟು 5 ನಿಮಿಷಡು 333 ಆಸನ ಮಲ್ತದ ಗೋಲ್ಡನ್ ಬುಕ್ ಆಫ್ ರೆಕಾರ್ಡ್ ಸ್ಥಾನ ಪಡೆತಲ. ಈ ತುಂಬು 16 ಪರ್ಯಾಯದ ಪೊರ್ತುಡು 45 ನಿಮಿಷಡು 245 ಆಸನ ಮಲ್ತದ ದಾಖಲೆ ಮಲ್ತದಿತ್ತದ. ಇತ್ತೆ ತನುಶ್ರೀ ಪಿತ್ರೋಡಿ 5 ಮಲ್ಲ ದಾಖಲೆ ಮಲ್ದಲ. ಬೆಹರಿನ್ ಕನ್ನಡ ಸಂಘದ ಗುರ್ಕಾರಿ ರಾಜಿತ್ ಬಂಗೇರ, ಬೆಹರಿನ್ ಯೋಗ ಅಸೋಸಿಯೇಷನ್ ಗುರ್ಕಾರ್ದಿ Fatima Al Mansoori, golden book of record the Manish Bishnoi ಈ ಪೊರ್ತುಡಿತ್ತೆರು. ಪರವಾಗಿ ಸಮಸ್ತ ಬೆಹರಿನ ಯೋಗ ಆಸಕ್ತರ ಪರವಾಗಿ ಹೃತ್ಪೂರ್ವಕವಾಗಿ ಗೌರವಿಸುವುದಕ್ಕೆ ಅವರಿಗೆ ವಿಡಿಯೋದಲ್ಲಿ ನೋಡಿದ್ದೇವೆ. ಹಾಗೆ ಮತ್ತೊಮ್ಮೆ ನಾನು ಅದನ್ನು ಓದುವುದಕ್ಕೆ ಹೋಗುವುದಿಲ್ಲ. ನನಗೆ ನನ್ನ ಚಿತ್ತಕ್ಕೆ 1 2 3 4 5 6 7 8 9, but it's the 10th world record she has set. I'll say one thing, people give years of practice to create one world record. ಋಷಿಗಳ ದಿವ್ಯ ದೃಷ್ಟಿಗೆ ಗೋಚರವಾದ ವಿದ್ಯೆ ಯೋಗ. ಯೋಗ ಪಿತಾಮಹ ಪತಂಜಲಿ ಅವರ ಯೋಗ ದರ್ಶನದ ಪ್ರಕಾರ ಯೋಗ ಒಂದು ವೈಜ್ಞಾನಿಕ ಚಿಕಿತ್ಸಾ ಪದ್ಧತಿಯಾಗಿದೆ. ಯೋಗವು ರೋಗಿಗಳಿಗೆ ಚಿಕಿತ್ಸಾ ಪದ್ಧತಿಯಾದರೆ ಇದು ಆರೋಗ್ಯವಂತರಿಗೆ ಜೀವನ ಪದ್ಧತಿಯಾಗಿದೆ ಮತ್ತು ಸಾಧಕರಿಗೆ ಸಾಧನ ಪದ್ಧತಿಯಾಗಿದೆ. ಪ್ರಧಾನಮಂತ್ರಿಲೆನ 2047 ವಿಕಸಿತ ಭಾರತ ಸಂಕಲ್ಪಗೂ ನಮ್ಮ ನಮ್ಮ ಇಲ್ಲು ಮನಸ್ಸನ್ನು ಸ್ವದೇಶಿ ಮಲ್ಪನ ಸಂಕಲ್ಪ ಮಲ್ಪಡೊಂದು ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟಾ ಪಂತೆರ ಸುರತ್ಕಲ್ಡ್ ಕರಾವಳಿ ಸೇವಾ ಪ್ರತಿಷ್ಠಾನದ ದೀಪಾವಳಿ ಸಂಭ್ರಮ ಉದಿಪನ ಮಲ್ತದ 6 ಪಾತಿರಿಯರು. ಕರಾವಳಿ ಸೇವಾ ಪ್ರತಿಷ್ಠಾನ ಸುರತ್ಕಲ್ದ ನೆಲೆಟ ಐತಾರ ವಯ್ಯಗ ದೀಪಾವಳಿ ಸಂಭ್ರಮ ಕಾರ್ಯಕ್ರಮ ಸುರತ್ಕಲ್ಡ್ ನಡೆತಂಡ. ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟಾ ಬಿನ್ನೇರ್ನ ಒಟ್ಟುಗು ಕಾರ್ಯಕ್ರಮ ಉದಿಪನ ಮಲ್ತೆರ. ಕಾರ್ಯಕ್ರಮದ ದುಂಬಾಳ್ತ ವಹಿಸಿದಿನ ಶಾಸಕರ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಪಾಲ್ದೆತೊನ್ನ ಮಾತಾ ಬಿನ್ನೆರೆಗ ಮರ್ಯಾದೆ ಮಲ್ತದ ನೆಂಪುದ ಕಾಣಿಕೆ ಕೊರಿಯರ. ಬ್ರಿಜೇಶ್ ಚೌಟ ಪಾತ್ರದ ದೀಪಾವಳಿ ಮಾತೆರ್ನಲ ಜೀವನಡು ಪೊಸಬೊಲ್ಪು ಕನವಡ 2047 ವಿಕಸಿತ ಭಾರತ ಆಪನ ಸಂಕಲ್ಪ ಮಲ್ತದ ಪ್ರಧಾನಿ ನರೇಂದ್ರ ಮೋದಿ ನಂಕ ಲೆಪ್ಪು ಕೊಡ್ತೇರ. ನಮ್ಮ ನಮ್ಮ ಇಲ್ಲು ಮನಸ್ಸನ್ನು ಸ್ವದೇಶಿ ಮಲ್ಪುಗ ಆ ಬಗೆಟ್ ಮಾತೆರ್ಲ ಸಂಕಲ್ಪ ಮಲ್ಪಡೊಂದು ಪಂಡೆರ. ಶಾಸಕರು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಪಾತ್ರದ ಒಂದು 2ನೇ ವರ್ಷದ ದೀಪಾವಳಿ ಸಂಭ್ರಮ ಅಂಡ 5 ವರ್ಷದ ಕರಾವಳಿ ಸೇವಾ ಪ್ರತಿಷ್ಠಾನ ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ತೊಂದು ಬೈದಂಡ ಅಭಿವೃದ್ಧಿ ಮಲ್ಪನ ಮಾತ್ರ ಈ ಮಣ್ಣದ ಸಂಸ್ಕೃತಿನ ಒರಿಪಾದ ಉಲೆಪಾದ ಅಭಿವೃದ್ಧಿ ಮಲ್ಪನ ವೇಂಕ್ಲೆನ ಉದ್ದೇಶ ಅಂತ ಪಂಡೆರ. ಭೀಮಾ ಗೋಲ್ಡ್ದ branch manager Raghu K, Karnataka bank AGM Vishwanatha, Shyam ಇನ್ಸ್ಟಿಟ್ಯೂಟ್ದ ಪ್ರಿನ್ಸಿಪಾಲರ್ ಮಿಥುನ್, ಈಶ್ವರಿ ಕನ್ಸ್ಟ್ರಕ್ಷನ್ದ ನಿಶಾಂತ್ ಪೂಜಾರಿ, ಬಿಜೆಪಿ ಕುಡ್ಲ ಉತ್ತರ ಮಂಡಲದ ಗುರ್ಕಾರ್ಯರು ರಾಜೇಶ್ ಕೊಟ್ಟಾರಿ, ಬಿಜೆಪಿ ಜಿಲ್ಲಾ ಒತ್ತು ಗುರ್ಕಾರ್ಯರು ತಿಲಕ್ ರಾಜ್ ಕೃಷ್ಣಾಪುರ, ಗಣೇಶ್ ಕ್ಯಾಟರ್ಸ್ ಸಂಸ್ಥೆದ ಗಣೇಶ್ ಭಟ್, ಪ್ರದ್ಯುಮ್ನ ರಾವ್ ಶಿವರೂರು, ಸಮಾಜ ಸೇವಕರು ಮಹಾಬಲ ಪೂಜಾರಿ ಕಡಂಬೋಡಿ, ಬಿಜೆಪಿ ಜಿಲ್ಲಾ ಯುವ ಮೋರ್ಚಾ ಗುರ್ಕಾರ್ಯರ ನಂದನ್ ಮಲ್ಯ, ಅಸ್ತ್ರ ಗ್ರೂಪ್ದ ಲಂಚುಲಾಲ್, ಕಾರ್ಯನಿರತ ಪತ್ರಕರ್ತರ ಸಂಘದ ರಾಜ್ಯ ಪ್ರತಿನಿಧಿ ಜಗನ್ನಾಥ ಶೆಟ್ಟಿ ಬಾಳ, ಪಿಡಬ್ಲ್ಯೂಡಿ ಕಂತ್ರಾಟ್ದಾರ್ ವೇಣುಗೋಪಾಲ ಶೆಟ್ಟಿ, ಬಿಜೆಪಿ ಯುವ ಮೋರ್ಚಾ ಉತ್ತರ ಮಂಡಲದ ಗುರ್ಕಾರ್ಯರ ರಕ್ಷಿತ್ ಪೂಜಾರಿ, ದಕ್ಷಿಣ ಮಂಡಲ ಗುರ್ಕಾರ್ಯರ ಅಶ್ವಿತ್ ಕೊಟ್ಟಾರಿ, ಹಿಂದೂ ವಿದ್ಯಾದಾಯಿನಿ ಸಂಘದ ಶ್ರೀರಂಗ ಬೊಕ ರಾಮಚಂದ್ರ, ಬಿಜೆಪಿ ನಾಯಕರು ಭರತ್ರಾಜ್ ಕೃಷ್ಣಾಪುರ, ವರುಣ್ ಇಂಚ ಬೇತೆ ಬೇತೆ ವಲಯದ ನಾಯಕರು ಪಾಲ್ಗೊಂಡರು. ಉತ್ಪಾದನೆ ಮನ್ಪುನ ಶಕ್ತಿನ ನಮ್ಮ ವೃದ್ಧಿ ಮನ್ಪೊಡು ಪನ್ಪುನ ಪಾತೆರನಾರ್ ಪಂತೆರ್ ಅಂಚಾದ್ರ ಸೇರ್ದಿನ ಮಾತೆರ್ಗ್ಲಾನ್ ಒಂಜಿ ಕರೆನ್ ಕೊರ್ಪುನೆ ನಮ್ಮ ನಮ್ಮ ಇಲ್ಲನ್ನು ಸ್ವದೇಶಿ ಮನ್ಪುನ, ನಮ್ಮ ನಮ್ಮ ಮನಸ್ಸನ್ನು ಸ್ವದೇಶಿ ಮನ್ಪುನ, ನಮ್ಮ ದೆತೊನ್ನ ವಸ್ತುನ ಸ್ವದೇಶಿ ಮನ್ಪುನ ಬೊಕ ಸ್ವದೇಶದ ಉತ್ಪಾದನೆ ಮನ್ಪುನ ಅಂಚಿನ ಒಂಜಿ ಶಕ್ತಿನ ಮನಸ್ಸನ್ನು ನಮಕ್ ಮಾತೆರಗ್ಲ ಭಗವಂತೆ ಕೊರಡನ್ ಪನ್ಪಂಚಿನ ಒಂಜಿ ಸಂಕಲ್ಪನ್ಲ ಈ ದೀಪಾವಳಿದ ಸಂದರ್ಭ ನಿಕುಲು ಮಾತೆರ್ಲ ಮನ್ಪೊಡುನ್ ಪನ್ಪುನ ವಿನಂತಿನ್ಲ ಮಂತೊಂದು ಇತ್ತೊಂಜಿ ಪೊರ್ಲುದ ಕಾರ್ಯಕ್ರಮನ ಆಯೋಜನೆ ಮಂತಿನಂಚಿನ ಮಾತ ಜವನರೆಗ್ಲ ವಿಶೇಷವಾದ ಅಭಿನಂದನೆ ಪನೊಂದು ಶ್ರಮ ಪಡ್ತಿನಂಚಿನ ಮಾತ ಜವನರೆಗ್ಲ ವಿಶೇಷವಾದ ಅಭಿನಂದನೆ ಪನೊಂದು ಸೇರ್ದಿನ ಮಾತೆರಗ್ಲ ಪಿರೊರ ತುಡರ್ ಪರ್ಬದ ಎಡ್ಡೆಪ್ಪುಲೆನ್ ಪನೊಂದು ಸಂತೋಷದಿಂದ ಹೊರಗೆ ಬಂದು ಇದನ್ನು ಆಚರಣೆ ಮಾಡಬೇಕೆಂಬ ಉದ್ದೇಶದಿಂದ ನಾವು ಇದನ್ನು ಮಾಡ್ತಾ ಇದ್ದೇವೆ. ಕರಾವಳಿ ಸೇವಾ ಪ್ರತಿಷ್ಠಾನದ ವತಿಯಿಂದ ಕೆಲವು ಈ ರೀತಿಯ ಕಾರ್ಯಕ್ರಮಗಳೊಂದಿಗೆ ಬೇರೆ ರೀತಿಯ ಸಮಾಜಮುಖಿ ಚಟುವಟಿಕೆಗಳನ್ನು ಸಹ ನಡೆಸಬೇಕು ಅನ್ನುವಂಥ ವ್ಯವಸ್ಥೆಯನ್ನು ಸಹ ನಾವು ಮಾಡಿರ್ತೇವೆ. ಇವಾಗಲೇ 10 ಹಲವಾರು ಕೆಲವರಿಗೆ ಯಾರಿಗೆ ರೋಗಿಗಳಿದ್ದಾರೆ ಕೆಲವರಿಗೆಲ್ಲ ಸಹಾಯ ಮಾಡುವಂಥ ವ್ಯವಸ್ಥೆಯನ್ನು ನಾವು ಮಾಡಿದ್ದೇವೆ. ಸೋಲನು ತೊಂದು ಗೇಲ್ದ ಖುಷಿ ಪಟ್ಟೊನ್ಯರೆ ನಮ್ಮ ಕಲ್ಪನು ಗೊಬ್ಬುಲೆಡ್ದಂದು ಕುಡ್ಲದ ಆಕ್ಸಿಸ್ ಬ್ಯಾಂಕ್ ಒತ್ತು ಗುರ್ಕಾರ್ಯರು ಶ್ಯಾಮ್ ಭಟ್ ಪಂತೆರ. ಕುಡ್ಲದ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜದ ಗೊಬ್ಬುದ ಕೂಟ ಉದೀಪನ ಮಲ್ತದ 6 ಪಾತೆರಿಯರು. ಕುಡ್ಲ ಕೊಡಿಯಾಲಬೈಲ್ದ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜದ 2025ನೇ ಸಾಲದ ಗೊಬ್ಬುದ ಕೂಟ ಇತ್ತರ ಕುಡ್ಲದ ಮಂಗಳ ಸ್ಟೇಡಿಯಂಡ್ ನಡತಂಡು. ಕುಡ್ಲದ ಆಕ್ಸಿಸ್ ಬ್ಯಾಂಕ್ ಒತ್ತು ಗುರ್ಕಾರ್ಯರು ಶ್ಯಾಮ್ ಭಟ್ ಕ್ರೀಡಾ ಜ್ಯೋತಿ ಪೊತ್ತಾದ ಗೊಬ್ಬುದ ಬಾವುಟೆಯರಾದ ಗೊಬ್ಬುದ ಕೂಟಗೂ ಚಾಲನೆ ಕೊರಿಯರು. ಶ್ಯಾಮ್ ಭಟ್ ಪಾತಿರ್ದು ಬರವು ಕಲ್ಪನಕ್ಲಿಗು ಗೊಬ್ಬು ಭಾರಿ ಮುಖ್ಯ. ಒವ್ವೇ ಗೊಬ್ಬುಲೆನ ಅಭ್ಯಾಸ ಆದದೆ ತೊನಡು ದಾಯಪಂಡ ಸೋಲುನು ಒತ್ತೊಂದು ಗೇಲ್ದ ಖುಷಿ ಪಟ್ಟೊನ್ಯರೆ ನಮ ಕಲ್ಪನೆ ಗೊಬ್ಬುಲೆರ್ದೆ ಆದುಂಡು ಪಾಲ್ದೆ ತೊನ್ನ ಮಾತೆರೆಗ್ಲ ಎಡ್ಡೆ ಅವಡಂದು ಎಡ್ಡೆಪ್ಪು ಬಯಕಿಯರು. ಗೊಬ್ಬುಡು ಪಾಲ್ದೆ ತೊನ್ನಕ್ಲು ಪಥಸಂಚಲನ ನಡಪಾಯರು. ಯೋಗರತ್ನ ಗೋಪಾಲಕೃಷ್ಣ ದೇಲಂಪಾಡಿ, ಮಾಹಿತಿ ತಂತ್ರಜ್ಞಾನ ನಿರ್ದೇಶಕರ ಅಂಕುಶ್ ಎನ್ ನಾಯಕ್, ಎಕ್ಸ್ಪರ್ಟ್ ಸಮೂಹ ಶಿಕ್ಷಣ ಸಂಸ್ಥೆಲೆನ ಒತ್ತು ಗುರ್ಕಾರ್ದಿ ಡಾಕ್ಟರ್ ಉಷಾ ಪ್ರಭಾ ಎನ್ ನಾಯಕ್, ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ರಾಮಚಂದ್ರ ಭಟ್ ಬೊಕ ಉಪನ್ಯಾಸಕರು ಉದೀಪನ ಲಿಸ್ಟ್ ಪಾಲ್ದೆ ತೊಂಡೆರು. The 4200 meter midday, the best player award at the James List in the district level tournament held at Dominic School. Over to the chief guest. ಒಂದು ದೇಶವನ್ನು ಪ್ರತಿನಿಧಿಸುವಂಥ ಹಂತವನ್ನು ನೀವು ತಲುಪೋದು ಪ್ರತಿದಿನ ಮಾಡುವಂಥದ್ದು ಬಹಳ ಮುಖ್ಯ ಆಗಿರುತ್ತೆ. ಈಗ ನೀವು ಸ್ಟಡೀಸಲ್ಲಿ ಹೇಗೆ ಪ್ರತಿದಿನ ನೀವು ಅಭ್ಯಾಸ ಮಾಡ್ತೀರಿ, ಅದನ್ನೇ ನೀವು ಸ್ಪೋರ್ಟ್ಸಲ್ಲಿ ಕೂಡ ಮಾಡುವಂಥ ಅಗತ್ಯ ಇರುತ್ತೆ. ಮುಖ್ಯವಾಗಿ ನಾನು ಕ್ರೀಡೆಯನ್ನು ಯಾಕೆ ಮಾಡಬೇಕು ಅಂತೇಳಿ ಹೇಳೋದ ಉದ್ದೇಶ ಅಂತ ಹೇಳಿದರೆ, ನಿಮಗೆ ಗೆಲುವಿನ ಒಂದು ಅರ್ಥ ಅಥವಾ ಗೆಲುವಿನ ಒಂದು ಸಂತೋಷ ಕೊಡೋದು ಕ್ರೀಡೆಯಿಂದಲೇ. ಯಾಕಂತೇಳಿ ಹೇಳಿದರೆ, ನೀವು ಸೋತು ಸೋತು ಗೆದ್ದಿರ್ತೀರಿ, ಪ್ರತಿ ಸಾರಿನೂ ನೀವು ಗೆಲ್ಲಕ್ಕೆ ಸಾಧ್ಯ ಇಲ್ಲ. ಈಗ ಜೀವನದಲ್ಲಿ ನಿಮಗೆ ಒಂದು ಅನುಭವ ಬರಬೇಕು ಅಂತ ಹೇಳಿದರೆ, ಗೆಲುವಿನ ಒಂದು ಮಹತ್ವ ಬರಬೇಕು ಅಂತೇಳಿ ಆದರೆ ನಾವು ಸೋಲೋದನ್ನು ಕಲಿಯಬೇಕು. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಶತಾಬ್ದಿ 100ನೇ ವರ್ಷಾಚರಣೆಯಲ್ಲಿ ಕೊಡು ಪುತ್ತೂರುಡು ಆರ್ಎಸ್ಎಸ್ ಗಣವೇಶಧಾರಿಲು ಮಾಮಲ್ಲ ಪಥಸಂಚಲನ ನಡಪಾದೆರ. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಶತಾಬ್ದಿ 100ನೇ ವರ್ಷಾಚರಣೆಯಲ್ಲಿ ಕೊಡು ಪುತ್ತೂರುಡು ಆರ್ಎಸ್ಎಸ್ ಗಣವೇಶಧಾರಿಲು ಮಾಮಲ್ಲ ಪಥಸಂಚಲನ ನಡಪಾದೆರ. ಪಥಸಂಚಲನಕ್ಕೂ ಪೊಂಜೋನಕ್ಲು ಪುರ್ಪ ಪಾಡ್ದು ಎಡ್ಡೆಪ್ಪು. ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಕೈತಲಡ್ದು ಪಥಸಂಚಲನ ಪಿದಾಡ್ದು ದರ್ಬೆ ಪೇಂಟೆಡು ಮುಗಿತಲಾಂಡು. ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರು, ಹಿಂದೂ ನಾಯಕರ ಅಚ್ಯುತ ನಾಯಕ್, ವಾಮನಪ್ಪ ಇಂಚ ನಾಯಕರು ಸೇರಿದು 750 ಹೆಚ್ಚು ಜನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಸದಸ್ಯರು ಪಥಸಂಚಲನಡು ಇತ್ತೆರು. ಗೃಹಲಕ್ಷ್ಮಿ ಫಲದೆ ತೊನ್ನಕ್ನ ಸ್ವಾಶ್ರಯ ಸಂಘಲನ ಉದೀಪನ ಕಾರ್ಯಕ್ರಮ ಬಂಟ್ವಾಳದ ಬಿಸಿ ರೋಡ್ದ ಡಾಕ್ಟರ್ ಬಿಆರ್ ಅಂಬೇಡ್ಕರ್ ಭವನಡು ಅಕ್ಟೋಬರ್ 25 ನಡಪಣೊಂದು ಬಂಟ್ವಾಳ ತಾಲೂಕು ಪಂಚ ಗ್ಯಾರಂಟಿ ಯೋಜನೆ ಅನುಷ್ಠಾನದ ಸಮಿತಿ ಗುರ್ಕಾರ್ದಿ ಜಯಂತಿ ವಿ ಪೂಜಾರಿ ಪಂತೆರ. ಬಂಟ್ವಾಳ ತಾಲೂಕು ಪಂಚ ಗ್ಯಾರಂಟಿ ಯೋಜನೆ ಅನುಷ್ಠಾನ ಸಮಿತಿದ ಗುರ್ಕಾರ್ದೆ Jayanti V Poojary Bantwal press club ಸುದ್ದಿ ಕೊಟ್ಟುಡು ಪಾತಿರ್ದು ಗೃಹಲಕ್ಷ್ಮಿ ಫಲದೆ ತೊನ್ನಕ್ನ ಸ್ವಾಶ್ರಯ ಸಂಘಲನ ಉದೀಪನ ಕಾರ್ಯಕ್ರಮ ಬಂಟ್ವಾಳದ ಬಿಸಿ ರೋಡ್ದ ಡಾಕ್ಟರ್ ಬಿಆರ್ ಅಂಬೇಡ್ಕರ್ ಭವನಡು ಅಕ್ಟೋಬರ್ 28 ನಡಪಣ್ಣದು ಪಂಡೆರ. ಬಂಟ್ವಾಳ ತಾಲೂಕುಡು ಫಲದೆ ತೊನ್ನಕ್ಲು ಒಟ್ಟು 527 ಕೋಟಿ ರೂಪಾಯಿಲೆಂದು ತೊಂದೆರ. ಸಂಜೀವಿನಿ ಗುಂಪುರ್ದು ಪಿದಯೂರಿ ದಿನ ಗೃಹಲಕ್ಷ್ಮಿ ಯೋಜನೆ ಫಲದೆ ತೊನ್ನಕ್ಲು ಈ ಸ್ವಾಶ್ರಯ ಸಂಘಡು ಸೇರಿರವಿಲ್ಲೆರ. ಇತೊರ್ತಿಗೆ ತಾಲೂಕುಡು 39 ಗುಂಪು ಘಟದಂಡ ರಾಜ್ಯದ ಪಂಚ ಗ್ಯಾರಂಟಿ ಯೋಜನೆ ಅನುಷ್ಠಾನ ಪ್ರಾಧಿಕಾರ ಗುರ್ಕಾರ್ಯರು ಎಚ್ ಎಂ ರೇವಣ್ಣ, ಒತ್ತು ಗುರ್ಕಾರ್ಯರು ಪುಷ್ಪ ಅಮರನಾಥ ಕಾರ್ಯಕ್ರಮಟ್ಟು ಪಾಲ್ದೆತುನರಂದು ಜಯಂತಿ ವಿ ಪೂಜಾರಿ ತೆರಿಪಾಯರು. ಸಮಿತಿದ ಸದಸ್ಯರು ಚಂದ್ರಶೇಖರ ಆಚಾರ್ಯ, ಕೃಷ್ಣಪ್ಪ ಪೂಜಾರಿ ಸುದ್ದಿ ಕೊಟ್ಟುಡಿತ್ತೆರು. ದಿನಾಂಕ 28/10/2025 ಮಂಗಳವಾರ ಪೂರ್ವಾಹ್ನ 10 ಗಂಟೆಗೆ ಡಾಕ್ಟರ್ ಬಿಆರ್ ಅಂಬೇಡ್ಕರ್ ಸಭಾಭವನ ಬಿಸಿ ರೋಡು ಇಲ್ಲಿ ಪಂಚ ಗ್ಯಾರಂಟಿ ಅನುಷ್ಠಾನ ಸಮಿತಿ ಬಂಟ್ವಾಳ ತಾಲೂಕು ಇದರ ವತಿಯಿಂದ Gruhalakshmi ಫಲಾನುಭವಿಗಳ ಸ್ವಸಹಾಯ ಸಂಘಗಳ ಉದ್ಘಾಟನಾ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಈ ಕಾರ್ಯಕ್ರಮಕ್ಕೆ ರಾಜ್ಯದ ಪಂಚ ಗ್ಯಾರಂಟಿ ಯೋಜನೆಯ ಅನುಷ್ಠಾನ ಪ್ರಾಧಿಕಾರದ ಅಧ್ಯಕ್ಷರಾದ H.M. Revanna sir ಹಾಗೂ ಉಪಾಧ್ಯಕ್ಷರಾದ ಪುಷ್ಪಾ ಅಮರ್ನಾಥ್ ಮತ್ತು ಜಿಲ್ಲಾಧ್ಯಕ್ಷರಾದ ಭರತ್ ಮುಂಡೋಡಿ ಇವರು ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕಿದ್ದಾರೆ. ಗೃಹಲಕ್ಷ್ಮಿ ಯೋಜನೆಯಲ್ಲಿ ಮತ್ತು ಅನ್ನಭಾಗ್ಯ, ಶಕ್ತಿ ಯೋಜನೆ, ಯುವ ನಿಧಿ ಹಾಗೂ ಗೃಹಜ್ಯೋತಿ ಎಲ್ಲ ಯೋಜನೆಗಳಿಂದ ನಮ್ಮ ಬಂಟ್ವಾಳ ತಾಲೂಕಿಗೆ ಈಗಾಗಲೇ 527 ಕೋಟಿ ರೂಪಾಯಿಗಳು ಬಂದಿರುತ್ತದೆ ಎಲ್ಲ 5 ಯೋಜನೆಯಲ್ಲಿ. ಕಾಲೇಜು ಶಿಕ್ಷಣ ಇಲಾಖೆ ಕುಡ್ಲದ ಜಂಟಿ ನಿರ್ದೇಶಕರನ ಕಾರ್ಯಾಲಯಡು ಅಟೆಂಡರ್ ಆದುಪುನ ನವೀನ್ ಕುಮಾರ್ ಜೋಗಿ ಕೂಳೂರು ದಕ್ಷಿಣ ಕನ್ನಡ masters athletic championship ಮೂಜಿ ಬಂಗಾರದ ಪದಕ ಗೆಂದದೆರ 6 ಕೋಲಾರು ನಡಪುನ ರಾಜ್ಯ ಮಟ್ಟದ ಗೊಬ್ಬುದ ಕೂಟುಡು ಪಾಲ್ದೆತುನ್ವೆರ. ಕಾಲೇಜು ಶಿಕ್ಷಣ ಇಲಾಖೆ ಕುಡ್ಲದ ಜಂಟಿ ನಿರ್ದೇಶಕರನ ಕಾರ್ಯಾಲಯಡು ಅಟೆಂಡರ್ ಆದುಪುನ ನವೀನ್ ಕುಮಾರ್ ಜೋಗಿ ಕೂಳೂರು ಡಿಸೆಂಬರ್ಡು ಕೋಲಾರುಡು ನಡಪರೆಪ್ಪುನ ರಾಜ್ಯ ಮಟ್ಟದ ಗೊಬ್ಬುದ ಕೂಟುಡು ಪಾಲ್ದೆತುನ್ವೆರ. ಕುಡ್ಲದ ಮಂಗಳ ಕ್ರೀಡಾಂಗಣೋಡು ನಡೆದಿನ ದಕ್ಷಿಣ ಕನ್ನಡ masters athletic championship Naveen Kumar ಜೋಗಿ 55 ವರ್ಷ ಬಕ 5 ಮಿತ್ತ ಪ್ರಾಯದಕ್ಲ 800 ಮೀಟರ್ ಬಲಿಪು, 400 ಮೀಟರ್ ಬಲಿಪು ಬೊಕ 200 ಮೀಟರ್ ಬಲಿಪುದ ಪಂತೊಲೆಡು ಮೂಜೇಟ್ಲ ಬಂಗಾರದ ಪದಕ ಗೆಂದದೆರ. ಅಂಚಾದಾರೇನು ಕೋಲಾರದ ರಾಜ್ಯ ಮಟ್ಟದ ಗೊಬ್ಬುದ ಕೂಟುಗು ಅಜತದೆರ. ದಕ್ಷಿಣ ಕನ್ನಡ ಜಿಲ್ಲಾ ಡಿ ವರ್ಗ ಸರಕಾರಿ ನೌಕರ ಸಂಘ ಕುಡ್ಲ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಪದವು ಬಿಕರ್ನಘಟ್ಟ ಬೊಕ ಕರ್ನಾಟಕ ಜೋಗಿ ಸಮಾಜ ಸುಧಾರಕ ಸಂಘದ ಸದಸ್ಯರಾದಪ್ಪನ ನವೀನ್ ಕುಮಾರ್ ಜೋಗಿ ಕೂಳೂರು ಶ್ರೀ ಪತಂಜಲಿ ಯೋಗ ಶಿಕ್ಷಣ ಸಮಿತಿ ನೇತ್ರಾವತಿ ವಲಯ ತುಮಕೂರು ಕಾವೂರು ಕೂಳೂರು ಶಾಖೆ ಬೊಕ ವಿದ್ಯಾನಗರ ಶಾಖೆ ಪಂಜಮುಗೆರ್ದ ಕಲ್ಪವನರ್ಲ ಆದುಲ್ಲೆರ್. ಭಜನೆನು ಪಂಥದ ಲೆಕ್ಕ ತುಯರಬಲ್ಲಿ ಒಂದು ದೇವರನ ಆರಾಧನೆ ಮಲ್ಪನ ಮಲ್ಲ ಭಾಗ್ಯ ಅಂದು ತೆರೆಯೋನೊಡೊಂದು ದೈಲಬೊಟ್ಟು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪೂಜೆ ಮಲ್ಪನ ಮಂಜುನಾಥ ಭಟ್ ಪಂತೆರ ಕ್ಷೇತ್ರಡು ಭಕ್ತಿದ ನಲಿಕೆ ರಾಜ್ಯ ಮಟ್ಟದ ನಲಿಕೆ ಭಜನಾ ಪಂಥ ಉದಿಪನ ಮಲ್ತದ 6 ಪಾತಿರಿಯರು. ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಭಜನಾ ಪರಿಷತ್ ಬೆದ್ರಬೊಕ ಶ್ರೀ ಮಹಾಲಿಂಗೇಶ್ವರ ಕುಣಿತ ಭಜನಾ ಮಂಡಳಿದ ನಿಲೆಟ್ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ದೈಲಬೊಟ್ಟು ಕಲ್ಲಮುಣ್ಕುರುಡು ಐತಾರ ಭಕ್ತಿದ ನಲಿಕೆ ರಾಜ್ಯಮಟ್ಟದ ನಲಿಕೆ ಭಜನೆ ಪಂಥ ಅಟ್ಟಣೆ ಮಲ್ತದಿತ್ತೆರ. ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ದೈಲಬೊಟ್ಟುದ ಪೂಜೆ ಮಲ್ಪನ ಮಂಜುನಾಥ ಭಟ್ರು ರಾಜ್ಯಮಟ್ಟದ ಭಜನಾ ಪಂಥ ಉದಿಪನ ಮಲ್ತೆರ. ಕಟೀಲ್ ಶ್ರೀ ವೆಂಕಟರಮಣ ಅಷ್ಟಣ್ಯರು ಆಶೀರ್ವಚನ ಕೊಡ್ದು ಎಡ್ಡೆಪ್ಪು ಬಯಕೆರ. ಮುಲ್ಕಿ ಬೆದ್ರದ ಶಾಸಕರು ಉಮಾನಾಥ ಕೋಟ್ಯಾನ್ ಮಲ್ಲಪಿನ್ಯರಾದ ಪಾಲ್ದೆತ್ತೊಂದು ಪಾತಿರ್ದ ನಂಕ್ ಬದುಕದ ಸಾಧಿನ ಸಂಸ್ಕಾರ ಸಂಸ್ಕೃತಿ ತೋಜಾವನ ಒಂಜಿ ಪ್ರಧಾನ ವ್ಯವಸ್ಥೆನೆ ಭಜನೆ ದೇವರೆನ್ಬೊಕ ನಮನ ನಡುಟು ಏರ್ಲಾ ಇಜ್ಜಂದೆ ಸೀತಾ ಒಟ್ಟು ಸೇರಾವನ ಕಾರ್ಯಕ್ರಮನೆ ಭಜನೆ ಅದುಂಡು ಒಂದು ನಮ್ಮ ಜೀವನಡು ಶ್ರೇಷ್ಠವಾಯಿನ ಬದಲಾವಣೆ ಮಲ್ಪನೊಂದು ಪಂಡೆರ. ನಲಿಕೆ ಭಜನದ ಪಂಥ ಉದೀಪನ ಮಲ್ತಿನ ಮಂಜುನಾಥ ಭಟ್ರು ಪಾತಿರ್ದ ಇಂದ ತಪ್ಪಿರವುಡು ಭಜನಾ ಮಂಡಲದ ಬಾರಿ ಪುಣಿತೆರ. ಮನುಷ್ಯ ಪ್ರಯತ್ನ ದೇವಿಯರ್ನ ಅನುಗ್ರಹ ಇತ್ತಂಡ ಗಲ್ಮೆ ಪಡೆಯರೆ ಸಾಧ್ಯ ಇಂದೇನು ಪಂಥದ ಲೆಕ್ಕ ತೂವಂದೆ ದೇವಿಯರನ ಆರಾಧನೆ ಮಲ್ಪನ ಮಲ್ಲ ಭಾಗ್ಯ ಅಂತೆರಿಯನೋಡು ಮಹಾಲಿಂಗೇಶ್ವರ ದೇವಿಯರ ಮಾತೆರೆಗ್ಲ ಇಂಬು ಕೊರಡಂದೇ ಟಿಪ್ಪು ಬೇಕೇರ. ಮೂವೀರು ಭಜನಾ ಸಾಧಕರಾಯನ ಗಂಗಾಧರ ಆಚಾರ್ಯ, ಸದಾಶಿವ, ವಾಮನ ಪ್ರಭು, ಜಾನು ಪೂಜಾರಿ ಬಕ ಅಂಗನವಾಡಿ ಕಾರ್ಯಕರ್ತರು ವಿಜಯ ಪೈಮುಕ್ಲೆಗ್ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಕರಿನ 10ನೇ ಕ್ಲಾಸ್ ಪರೀಕ್ಷೆಡ್ 80% ಮಾರ್ಕ್ ದೆತ್ತಿನ ಜೋಕ್ಲೆಗ್ ಮೆಚ್ಚಿಗೆ ಸಂದಾಯಿತ ಮಲ್ತೆರ. ದೈಲಬೊಟ್ಟು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರರ ಜಯಪ್ರಕಾಶ ಪಡಿವಾಳ್, ಬೆದ್ರದ ಧನಲಕ್ಷ್ಮಿ ಕ್ಯಾಶ್ಯೂ ಸಂಸ್ಥೆದ ಶ್ರೀಪತಿ ಭಟ್, ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಗುರುಕಾರ್ದಿ ಪ್ರೇಮ ಶೆಟ್ಟಿ, ಕ್ಯಾಟರ್ಸ್ ಉದ್ಯಮಿ ಸುರೇಶ್ ಸುವರ್ಣ ಐಕಳ, ಬಿಲ್ಲವ ಸಂಘದ ಗುರುಕಾರ್ಯರು ಸಂದೀಪ್ ಸಾಲಿಯನ್, ಕೆಎಫ್ಸಿ ಸಂಸ್ಥೆದ ಮೇಘನಾಥ ಕೋಟ್ಯಾನ್, ಧರ್ಮಸ್ಥಳ ಮಂಜುನಾಥೇಶ್ವರ ಭಜನಾ ಪರಿಷತ್ ಬೆದ್ರದ ಗುರುಕಾರ್ಯರು ಲಕ್ಷ್ಮಣ ಸುವರ್ಣ, ಪೂರ್ಣಚಂದ್ರ ಜೈನ್, ಮಲ್ಲಿಕಾ, ಸಂಜೀವ ಪ್ರಭು ಉದೀಪನಾಲಿ ಸಿರಿತ್ತೆರ. ಭಜನೆ ನಮ್ಮ ಜೀವನದ ಶ್ರೇಷ್ಠವಾಯಿನ ಬದಲಾವಣೆಯನ್ನು ನಂಗೆ ಕೊರಿಯರೆ ಸಾಧ್ಯತೆ ಉಂಟು. ಹಿಂದೂ ಸಮಾಜಗೂ ಒಂಜಿ ಭಜನೆದ ಆ ಒಂಜಿ ಬಾಲೆ ಭಜನೆಗೆ ಒಪ್ಪಿನ ಬಾಲೆ 10-15 ವರ್ಷದ ಬಾಲೆ ಅಂಡಲ್ಲ ಇಲ್ಲ ಅಮ್ಮೇರು ತಪ್ಪು ಮಲ್ತನಲ್ಲ ಅಮ್ಮೇರ ವೀರು ತಪ್ಪು ಮಲ್ಪುನ ಅಂತ ಪನ್ಪುನ ಆ ಬಾಲೆ ಆತ ಜ್ಞಾನವನ್ನು ಗಳಿಸ ಆತನ ಏರಾಂಡಲ ಹಿರಿಯಾಕಲು ತಪ್ಪು ಮಲ್ತನಲ್ಲ ಬೆರ್ಲಿ ತೋಜಾದ ಪನ್ಪುನ ವಂಚತ್ ಇಂಚ ಅಂತ ಪನ್ಪುನ ಶಕ್ತಿ ಆ ಬಾಲೆಗೆ ಬರ್ಪ ಭಜನೆ ಅವು ಶ್ರೇಷ್ಠವಾಯಿನಂಚಿನ. ಈತಿ 22 ತಂಡ ಬೇತೆ ಬೇತೆ ತಂಡದ ಕುಲ ಮಾತ ಒಂಜಿ ಭಜನೆ ಭಣ್ಣಂದಾಂಡ ಕಲವು ಕೇಶವ ಕೀರ್ತನ ಒಂದು ಕೇಶವ ನಾರಾಯಣ ದೇವರನ ಸ್ಮರಣೆ ಮಲ್ಪುನನೇ ಮಲ್ಲ ಒಂಜಿ ಭಾಗ್ಯ ಅಂದರ್ಥ. ಅಂಚೆ ಒಂಜಿ ಇಂದು ಸ್ಪರ್ಧೆದ ಲೆಕ್ಕ ನಮ್ಮ ತೂವರೆಜ್ಜಿ ಒಂದೊಂಜಿ ದೇವೆರ್ನ ಆರಾಧನೆ ಮಲ್ಪನ ಮಲ್ಲ ಒಂಜಿ ಸಂದರ್ಭ ಅಂತ ನಮ್ಮ ತೂವೋಡು. ಪ್ರಜ್ವಲ್ ಯುವಕ ಮಂಡಲ ಸೂಟರ್ಪೇಟೆದ ನಿಲೆಟ್ ಶಾಸಕರ ಡಿ ವೇದವ್ಯಾಸ ಕಾಮತೆರ್ನ ಸಾಕರುಡು ಎಕ್ಕೂರು ಕೃಷಿ ವಿಜ್ಞಾನ ಕೇಂದ್ರದ ಅಸ್ತ್ರ ಚಾವಡಿಡ್ ಐತರ ಬಲಿಗುಬ್ಬುಗ ಕೆಸರಡೊಂಜಿ ದಿನ ಪಂಥದ ಕಾರ್ಯಕ್ರಮ ನಡೆತಂಡ. ಕುಡ್ಲ ವೆಲೆನ್ಸಿಯಾದ ಪ್ರಜ್ವಲ್ ಯುವಕ ಮಂಡಲ ಸೂಟರ್ಪೇಟೆದ ನಿಲೆಟ್ ಶಾಸಕರ ಟಿ ವೇದವ್ಯಾಸ ಕಾಮತೆರ್ನ ಸಾಕರುಡು ಎಕ್ಕೂರು ಕೃಷಿ ವಿಜ್ಞಾನ ಕೇಂದ್ರದ ಅಸ್ತ್ರ ಚಾವಡಿಡ ಐತರ ಬಲಿಗೊಬ್ಬುಗ ಕೆಸರಡೊಂಜಿ ದಿನ ಪಂಥದ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತೆರ. ಸೂಟರ್ಪೇಟೆ ಕೊಡ್ದೊಬ್ಬ ದೈವಸ್ಥಾನದ ಕೈತಲ ತಾರೈದರ್ತದ ತುಳು ಸಂಸ್ಕೃತಿದ ಮೆರವಣಿಗೆ ದುಂಬತ್ತ ನಡೆತಂಡ. ಬಲಿಗೊಬ್ಬುಗ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮದ ಸಲಹೆಗಾರರ ಕೆ ಕೆ ಪೇಜ್ ಅವರ ಬಿನ್ನಿರ್ ಸೇರ್ನಂಚ ಮಾತರೆಯನ್ನು ಎತ್ಕೊಂಡಿರ. ಬಿನ್ನಿರ್ನ ಒಟ್ಟು ಸಿರಿಗೇಡು ಬಲಿಗೊಬ್ಬುಗ ಕೆಸರಡೊಂಜಿ ದಿನ ಗುಬ್ಬುದ ಕೂಟ ಉದಿಪನಾಂಡ. ಅಸ್ತ್ರ ಗ್ರೂಪ್ದ ಯಜಮಾನಿರ ದಾನಿಲ್ ಲಾದುಪುನ ಲಂಚುಲಾಲ್, ಅಗರಿ ಎಂಟರ್ಪ್ರೈಸಸ್ದ ಅಗರಿ ರಾಘವೇಂದ್ರ ರಾವ್, ಸಾಹಿತಿ ಪ್ರಮೀಳಾ ದೀಪಕ್, ಗುರುವಾಯನಕೆರೆ ನಿಧಿ ಎಜುಕೇಷನ್ ಸಂಸ್ಥೆದ ಸಜಿ ಪಿಆರ್, ಸಿನಿಮಾ ನಿರ್ದೇಶಕರು ಸುಜಿತ್ ಶೆಟ್ಟಿ, ನಾಗುರಿ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಗುರುಕಾರ್ಯರು ಆನಂದ ಶೆಟ್ಟಿ ಅಡ್ಯಾರ್, ರೋಷನಿ ನಿಲಯದ ಸಾರಿಕಾ ಅಂಕಿತ್, ಕ್ಯಾಟರಿಂಗ್ ಸಂಸ್ಥೆದ ರಾಜೇಶ್ ಶೆಟ್ಟಿ ಇಂಚ ಬೇತೆ ಬೇತೆ ವಲಯದ ನಾಯಕರು ಬಿನ್ನೆರಾದ ಪಾಲ್ದೆತ್ತೊಂಡ್ಯರು. ಪ್ರಜ್ವಲ್ ಯುವಕ ಮಂಡಲದ ಗುರುಕಾರ್ಯರು ಲೋಕೇಶ್ ಎಸ್, ಮರ್ಯಾದೆ ಗುರುಕಾರ್ಯರು ಪಿ ಬಾಬು, ಮರ್ಯಾದೆ ಸಲಹೆಗಾರರು ಜಗದೀಶ್ ಚಂದ್ರ ಅಂಚನ್ ಸೂಟರ್ಪೇಟೆ, ಯುಬಿ ಪೃಥ್ವಿರಾಜ್ ಬಂಗ್ಯಾರ ಬಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊಂಡ್ಯರು. ಕೆಸರ್ದ ಕಂಡೋಡು ಬಲಿಪು, ಪಿರವುಗು ಬಲಿಪು, ಕಂಬುಲ ಬಲಿಪು, ಪಾಲೆ ಬಂಡಿ, ರಿಲೇ ಬಲಿಪು, ಕೊಡಪನಗು ನಿರ್ದಿಂಜವನ, ಉಪ್ಪು ಮೂಟೆ, ಕರದರ್ಪುನ, ಬಲ್ಲು ಇಪ್ಪುನ, ವಾಲಿಬಾಲ್ ಇಂಚ ತರಾವರಿ ಪಂತಲು ಗೇನ ಭಂಡಾರದ ಚಾತುರ್ಪುಗು ಎದುರುಕತೆ, ತುಳು ಪಾತಿರ, ತುಳು ಶಬ್ದ ಸಂಪತ್ತಿ ಮಾತ ಬಗೆಟ್ ಪಂಥ ಅಟ್ಟಣೆ ಮಲ್ತದಿತ್ತೆರ. ಎಲ್ಯ ಜೋಕ್ಲೆಡ್ದು ಬತ್ತಿನ ಮಲ್ಲಕ್ಲೆ ಮುಟ್ಟ ಪಾಕ ಜನ ಕೆಸರು ಕಂಡದ ಗುಬ್ಬುಲೆಡು ಪಾಲ್ದೆತ್ತೊಂಡೆರ. ಪ್ರಜ್ವಲ್ ಯುವಕ ಮಂಡಲ ಇಂಚ ಬಂದ ಇನ್ನೊಂದು ಸ್ವಂತ ಮಿಗ್ಗನ ಕ್ಲಿತ್ತಲೆ ಕೈಕೋಸ್ಕರ ವೇದನ್ನ ಇಂಕುಲ್ ಮಾತ ಪ್ರಜ್ವಲ್ ಯುವಕ ಮಂಡಲದ ಈರೊಟ್ಟಿ ಗಟ್ಟಿಯಾದುಲ್ಲ ಸಮಾಜದ ಸೇವೆನು ನಮಕ್ ಮಣ್ಣದ ಪರಿಮಳ ಕಂಪು ಪ್ರತಿ ಒಂಜಿ ಈ ಭಾಗದ ಜನಕುಲು ಈ ಭೂಮಿನ ಅಪ್ಪೆ ಬಂದು ಸ್ವೀಕಾರ ಮಂತ್ರ ಕಾರಣಕ್ಕೋಸ್ಕರ ಇನಿ ಭಾರತ ಮಾತೆ ಶಕ್ತಿ ಸ್ವರೂಪಿಣಿ ಆತಿರ. ಆ ಕಾರಣಕ್ಕೋಸ್ಕರ ನಾವು ಮಾತಿರ್ಲ ಈ ನೆಲಟಿತ್ತನಾಗ್ಲಿ ಮಾತಿರ್ಲ ಈ ನೆಲತ್ತ ಮನ್ನದ ಋಣ ಉಂಡು. ಐಕೋಸ್ಕರ ಪ್ರತಿಯೊರ್ಲ ಒಂಜಿ ಕಟ್ಟ ಕಡಿತ ವ್ಯಕ್ತಿಗೆ ನ್ಯಾಯ ಕೊರ್ಪಿನ ಮುಖಾಂತರ ಅಕಲ ಕಷ್ಟ ನಾವು ಭಾಗವಹಿಸಿದ ಮುಖಾಂತರ ಅಕಲ ಕಷ್ಟ ದೂರ ಮಂತು ಸುಖ ಕೊರ್ಪುನ ವಿಚಾರ ಮನ್ಪುನ ಮುಖಾಂತರ ಇಂಚ ವೇದವ್ಯಾಸ ಕಾಮತಿರು ಆನಾಡಿ ಬನ್ಪುನ ಪ್ರತಿಯೊರಿನ ಕಷ್ಟ ನಿವಾರಣೆ ಮನ್ಪುರ ಆರೋಟ್ ನಮ್ಮ ಆತಿರ್ಲ ಸೇರ್ದು ನರೇಂದ್ರ ಮೋದಿ ಜಂಚ 149 ಕೋಟಿ ಜನ ಅಲ್ಲ ಈ ದೇಶ ಎನ್ನ ಕುಟುಂಬ ಪಂತಿರು ನಿಕುಲ್ ಪ್ರತಿಯೊರ್ಲ ಒಂಜಿ ಹೆಜ್ಜೆ ದುಂಪೊಂಡಾಂಡ ದೇಶ 149 ಕೋಟಿ ಹೆಜ್ಜೆ ದುಂಪು ಇಲ್ಲ ಕಾಪುನ. ಆ ಕಾರಣಕ್ಕೋಸ್ಕರ ನಾವು ಮಾತಿರ್ಲ ಮೋದಿಜಿಗಳ ಒಂಜಿ ಆಯುಷ್ಯ ಆರೋಗ್ಯ ತಿಕ್ಕಡ್ ಬಂದ್ಪುನ ಪ್ರಾರ್ಥನೆ ಮಾತಿರಲ್ ಎಡ್ಡಾಡು ಶುಭವಾಡ್. ಭಾರತ್ ಮಾತಾ ಕಿ ಜೈ. ಪ್ರಜ್ವಲ್ ಯುವಕ ಮಂಡಲದಕುಲು ಅಕಲು ಭಾರಿ ಎಡ್ಡೆ ರೀತಿಯ ಬೇಲೆ ಸಮಾಜ ಮುಖ್ಯ ಅದು. ಈ ಭಾಗಡ್ ವಿದ್ಯಾರ್ಥಿಗಳಿಗೆ ಶಕ್ತಿ ದಿಂಜಾವಡಂದಾಂಡ ವಿದ್ಯಾರ್ಥಿ ವೇತನ ಮಾಂತ್ರತ್ತೆ, ವೈದ್ಯಕೀಯವಾದ ಶಕ್ತಿ ದಿಂಜಾವಡಂದಾಂಡ ವೈದ್ಯಕೀಯದ ವ್ಯವಸ್ಥೆಗೆ ಪೂರ್ಣ ರೀತಿಯ ಸಹಕಾರ ಮಲ್ಪುನು. ಐತ ಒಟ್ಟಿಗೆ ಸಾಮಾಜಿಕವಾದ ದೈವಸ್ಥಾನ ದೇವಸ್ಥಾನ ನಮ್ಮ ಧಾರ್ಮಿಕ ಚಿಂತನದ ಪ್ರಕಾರ ಐಕ ಬೋಡೈನಂಚಿನ ಪ್ರತಿ ಒಂಜಿ ಕಾಲ ಬೇಲೆನ್ಲ ಅಕುಲು ಭಾರಿ ಎಡ್ಡೆ ರೀತಿಯ ಯಶಸ್ವಿಯಾದ ಮಲ್ತೊಂದುಲ್ಲೇರು. ಐಕ ಎಂಕ್ ಬಾರಿ ಖುಷಿದಾದ ಅಂದ ಕೇಂಡ ಪ್ರಜ್ವಲ್ ಯುವಕ ಮಂಡಲದಕಲ್ನ ಈ ಬೇಲೆಂತೂದು ಪ್ರಜ್ವಲ್ ಯುವಕ ಮಂಡಲದಕಲ್ನ ಬೇಲೆಂತೂದು ಎನ್ನ ಸುರುತ ಅವಧಿಡು ಎಂಕೊಂಜಿ ವಿಶೇಷವಾದ ಆ ಭಾಗ್ಯ ತಿಕ್ಕಿಂಡು ಪ್ರಜ್ವಲ್ ಯುವಕ ಮಂಡಲದಕಲಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರ್ಪುನಂಚಿನ ವಿಚಾರ ಎನ್ನ ಮೊದಲು ಸುರುತ ಅವಧಿಡು ಎನ್ನ ಸರಕಾರ ಉಪ್ಪುನಗ ಎಂಕ್ ಮಲ್ಪುನಂಚಿನ ಒಂಜಿ ಅವಕಾಶ ತಿಕ್ಕಿಂಡು. ಎಡಗಿನತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಇತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.